मेरे निकल तो पर निकल माता मेरे गुर्तु जय पूजारी बंद मेरे पुदर ओलू धर्मगु कासिक्कोंडु बेंड्रेगे पो पूजरगल ओलू धर्मगु कासिक्कोंडु पंडद कातोंदु पेर बंडसंडे बंडसे इज्जे अंद नम अगल सैड तोडापुंडु अगल पंड बंजिद पाडिगे बत्तद निगल बेले मल्पनद अंचदवन अवल तोडापुंडु मोबाइल वाडुवार जोकरे दिग दले अंद आणी रेट्टी लायकित्तु नवे हा आता तुप्पडा ಈ ಬಲ್ದಿತ್ತಿರ ಮೀನು ಇಡೀ ಪೂರ ಕೆಂಪಾವಡು ಅಂಡೆ ಅಂಜಲ್ ಅಮ್ಮನೆ ತಿನ್ಪಿನ ಅಂತ ಯಾ ಮಂಡ ತಿನ್ಪುಜಿ ಯಾನ್ ಎರ್ನಲ ಮಂಡ ಅಮ್ಮನೆ ತಿನ್ಪಿನಿ ಅಮ್ಮನ ಮಂಡ ಯಾನ್ ತಿನ್ಪೆ ಒಡ್ಡ ಅನ್ನ ಅಂಚದ ಲೈಕ್ ಟೇಸ್ಟ್ ಅಪ್ಪ ತಿನ್ರಿ ಬಾಯಿ ನೀರ್ ಬರೋದು ನೋಡು ಅದ್ವೈತ್ ಸೂಪರ್ ನಿಜ ಹಾ ವೆರಿ ಗುಡ್ ಲೈಕ್ ಆತನ್ಗೆ ಇದು ಮಾತರೆ ಗ್ಲಾಸ್ ಅಲ್ ಮೇಲೆ ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರ್ದ ಬೊಲ್ಪು ಇನಿ ಸುಮಾರು ದಿನಾಡ್ ಯಾನ್ ಮಲ್ಪೆಗ್ ಪೋತಿನೇಜಿ ಮಲ್ಪೆ ಬಂದರ್ಗ್ ಪೋತಿನೇಜಿ ಇತ್ತೆ ಬಯ್ಯದ ಪೊರ್ತು ಇತ್ತೆ ಶಾಲೆಡ್ ಬತ್ತದ ಒಂಜಿ 5 ಗಂಟೆ ಆತಂಡು 5 ಗಂಟೆದ ಸಮಯ ಇತ್ತೆ ಇನಿ ಎಂಕಲ್ ಮಲ್ಪೆಗ್ ಪೋಡಂದುಲ್ಲ ಮಲ್ಪೆಡ್ ಬಯ್ಯದ ಪೊರ್ತುಗು ಮಾರ್ಕೆಟ್ ಏನ ಪುರ ತಿಕ್ಕೊಂಡುಕ ನಮ್ಮ ಕಾಂಡೆ ಪುರ ಪೋಂಡ ಅಲ್ಪ ಒಂಜಿ ಆತ್ ಮೀನ್ ಪುರ ಒಂದಿಟ್ಟು ಆಕ್ಷನ್ ಪುರ ಪಾರ್ದುಪ್ಪೇರು ಆಡ ಬಯ್ಯದ ಪೊರ್ತುಗು ದಾದ ಸಿಕ್ಕೊಂಡು ಗೊತ್ತಿಜ್ಜಿ ಯಾನ್ ಹೊರ ಶಾಲೆಡ್ದು ಪೋಂದಿತ್ತೆ ಅಪಗ ಮೀನ್ ಮಸ್ತ್ ಕಮ್ಮಿ ಇತ್ತಂಡು ತೂಕ ಇನಿತ ದಿನ ಮಲ್ಪೆ ಬಂದರ್ಡು ಬಯ್ಯದ ಪೊರ್ತುಗು ಏನ ಮಾತ ಉಂಡು ಬಂದು ತೂಕ ಎಂಕಲಿಗೆ ಬೋಡುಪ್ಪು ನೀನಿ ಉಂದು ಬಂಡಸೆ ಸುಕ್ಕ ಮಲ್ಪೆರೆಗೊಂಡು ಅಂಚದ ಬಂಡಸೆ ತಿಕ್ಕಂಡ ಪತ್ತಾರ ಪೈಜಿ ಏನೆಲ್ಲ ಎಡ್ಡೆ ಮೀನ್ ತಿಕ್ಕಂಡ ಇದಕ್ಕೆ ಐತದ ಎಡ್ಡದೊಂಜಿ ಕೈಪ್ ಮಲ್ಪದ ನಿಗಲೆ ಮಾತಗಲಿಗೆ ತೋಜಾರಗುಲ್ಲ ಇತ್ತೆ ನಮ್ಮ ಮಲ್ಪೆಗೆ ಪೋಯಿ ಲೈತ ನಾವು ಬತ್ತದಲ್ಲ ಇಸೆ ಎಂಕಲ್ ಉಡುಪಿರ್ದು ಕಪ್ಪೆಟ್ಟುರ್ದು ಎಂಕಲ್ ಇಲ್ಲರ್ದು ಮಲ್ಪೆಗ್ ಮೀನ್ ಪತ್ತಾರೆ ಪೋರೆಗೆ ಅಂತ ಪಿಡರ್ದಿತ್ತ ಅಂಚ ಪೋಪಿನ ಅಂಚಿತ್ತಿನ ರೋಡ್ ಉಡು ಕಲ್ ಮಾಡಿಡಿ ಎಂಕನ ಶಾಲೆದ ಕೈತಲ್ಡೆ ಅವು ಕಲ್ ಮಾಡಿ ದ್ವಾರ ಉಂಡತೆ ಬ್ರಿಡ್ಜ್ ಅಲ್ಪನೆ ಒಂಜಿ ಜನ ಬೊಂಡ ಮಾರುವೆರು ಮೇರೆ ನಿಗಲ್ ತೋದುಪ್ಪ ನಿಗಲಿಗೆ ಮಾತಗಲಿಗೆ ಮೇರ್ನ ಗುರ್ತೊಪ್ಪು ಜಯ ಪೂಜಾರಿ ಬಂದ ಮೇರ್ನ ಪುದರ್ ಮೇರೆ ಮುಲ್ಪನೆ ಬೊಂಡ ಮಾರುವಾರ ಅದೇ ಒಂದು ಪಣ ಕಾಂಡೆ 8 ಗಂಟೆ ಬರ್ಪಾರೀರು 8:30 ಹಿಡ್ದು 12 ಗಂಟೆ ಬಿಟ್ಟ 4 ಗಂಟೆ ಹಿಡ್ದು 8:30 ಬೈಯಾಗತೆ ದಿನಾಲು ಒಪ್ಪುವಾರು ಸಂಡೆ ದಾನಿಲ್ ಒಪ್ಪುವಾರು ಐತಾರ ದಾಣ್ಯತೆ ಓಕೆ ಅಂಚ ಯಾನ್ ಯಾಪಲ ಬರ್ಪೆ ಮೆರ್ನಡೆ ಬೊಂಡಾಪುರಗೆ ತಂದು ಪೋಪೆನ್ ಮುಲ್ಪ ಶಾಲೆ ಪುರ ಪೋನಾಗ ಇತ್ತೆ ಇನಿ ಎನ್ನ ವಿಡಿಯೋ ಇಡ್ಲ ಮೇರೆ ನಾನು ಒಂಜಿ ನಿಗಲಿಗೆ ತೋಜಾರೆಗುಲ್ಲೆ ಇತ್ತೆ ಬೊಂಡಗೆ ತೊಂಗೆ ಎಂಕಲ್ ಒಂಜಿ ಬೊಂಡ ಕೊರ್ಲೆ ತಿಳು ಬಾವೆದಾವೆ ಬೊಂಡ ಬರೋಡು ಅವೇ ಪಶನೆ ಬೊಂಡ ಅರ್ಲೆ ಆಯ್ ಭಾರಿ ಬೇಜಾರುಡುಲ್ಲೆ ಆಯನ ಅಣ್ಣನ ಇನಿ ಸ್ಕೂಲ್ ಡೇ ಅಣ್ಣಗ ಸ್ಕೂಲ್ ಡೇ ಜಾಯಗ ಮಲ್ಲ ಜೋಕುಲ್ನ ಸ್ಕೂಲ್ ಡೇ ದೊಟ್ಟುಗು ಆಯಗ ಸಿಂಗಿಂಗ್ ಇತ್ತಂಡು ಶ್ಲೋಕುಗ ಅಂಚ ಆಯ ಪೋತೆ ಇಮ್ಯಾಗ ನಿದ್ರೆ ಇತ್ತಂಡು ಇಮೇಲೆ ಸೋತುಜಿ ಬಂದು ಗರ್ ಹೊಡಿತ್ತೆ ಆಯ್ಗಿದ ಸೀದಾ ಮಲ್ಪೆಲೆ ಸತ್ತಿ ಅದ ಇದು ಸಮಯ ರೇ ಇತ್ತೆ ಬೊಂಡ ಪೂರ ಪರಿಯ ಬಾರಿ ಲಾಯ್ಕಿತ್ತನ್ ಬೊಂಡ ಆಂಡ ಮೆರಡನೆ ಬೊಂಡನು ಗೆತೊಲ್ಲೆ ಅಂದ ದಾಯಿಗೆ ಪನ್ಪೆ ಪಂಡಡ ನೀಗಲ್ ಉಡುಪಿರ್ದು ಮಲ್ಪೆ ಪೋಪಡ್ಡ ಮೆರ್ನಡೆಗೆನೆ ಬಲೆ ಏನಕ್ಕೆ ಪಂಡಡ ಮೆರ್ನ ಒಂಜಿ ಪಂಡ ಅರ್ನ ಇದಕ್ಕೆ ಏನತ್ತಿ ನಾವು ಕಾರಲ್ಲಿ ಮರಟು ಬೂರ್ದಿನತೆ ಒಂದು 8 ವರ್ಷ ಅವನಗೆ 15 ವರ್ಷ ಅವನಗನೆ 15 ವರ್ಷ ಅಂಡ್ ಇದಕ್ಕೆ ಅಪ್ಪ ಗೇತು ಪ್ರಾಯ ಆದಿತ್ತಂದ್ರೆ ಅಂದೆ 15 ವರ್ಷ ಅಂಡ್ ಇತ್ತೆಗ್ ಅತೆ ಆ ಪಂಡ ಈರೇನೆ ಮರಕೀಚ ಬೊಂಡದ ಒಂದಕ್ಕೇನೆ ಮುದಿಲ್ ಕಟ್ಟದು ಇರೆಗೆ ಒಂದು ಕಾರಿಗೆ ಒಂದು ಹಾಕ್ತಿನತೆ ಎರಡು ಪಕ್ಕ ಆತೆ ಎರಡು ಪಕ್ಕ ಇರೆಗೆ ಏತ್ ಸಮಯ ಟ್ರೀಟ್ಮೆಂಟ್ ಪೂರ ಕೊರಿಯರ್ ಸೇವ ಭಾರತ್ ಬಂದು ಉಂಟು ಸೇವ ಭಾರತ್ ಆರು ಸ್ಪ್ಯಾನೋ ಕೊಡಂಗಿರಿ ಆರು ಸ್ಪ್ಯಾನೋ ಕೊಡಂಗಿ ತಗಲಿಕ್ಕೆ ಒಂದು ತೆರಿಗೆ ಮತ್ತು ಒಂದು ಮತ್ತು ಕ್ಯಾಂಪ್ ಅಂತ ಮಾಡ್ಕೊಂಡು ಕ್ಯಾಂಪ್ ಅಂತ ಪರಕ ಒಂದಿನ ಟೈಮ್ ತಂದು ದೋಸ್ತ ಪಾಲು ನಂಬರ್ ಕೊಡ್ತಾರೆ ವಿನಯ್ ಸರ್ ನಾವು ಪರಿಚಯ ಪಾತ್ರ ಕಾರ್ ಸೇವ ಭಾರತ್ ಬರ್ರೆ ಬಂದಿದೆ ಸೇವ ಭಾರತ್ ಕ್ಯಾಂಪ್ ಹೋದಿತ್ತೆ ಕ್ಯಾಂಪ್ ಹೋಗಿ ನಾನು
ಹನ್ನೆರಡದಿಂದ ಕ್ಯಾಂಪ್ ಒಂಜಿದಿಂದ ಒಂದಿತ್ತ ಕೈತಲ್ ಬೇಕಾಗಲಿ ಬೆಂಗಳೂರಿಗೆ ಏಪ್ರಿಲ್ ಅಲ್ಲಿ ಆಗಲ್ಲ ತೆರಪಿದ ಒಂದು ಮಾತಾಡ್ತೀವಿ ಈಗ ಬೆಂಗಳೂರು ಗಡಪ ಪಕ್ಕ 4 ತಿಂಗಳು ಎಂಕಲೆ ಟ್ರೈನಿಂಗ್ ಟ್ರೈನಿಂಗ್ ಉಂಡ ಪಂಡ ನಿಗಿಲ್ ನನ್ನ ಜೀವನೋಡು ಮಿತ್ ಬರೋಡು ಏನಡಲ್ಲ ಒಂಜಿ ಸಾಧಿಸೋಡು ಮಲ್ಪೋಡು ಬಿಸ್ನೆಸ್ ಏನಡಲ್ಲ ಮಲ್ಪೋಡು ಪಂಡ ಅವು ಟ್ರೈನಿಂಗ್ ಕೊರ್ಪೇರಿ ಖಾಲಿ ಕುಲ್ಲೇರೆ ಬಲ್ಲಿ ಅಂತ ಪಂಡ ನಿಗಲ್ ಒಂಜಿ 6 ವರ್ಷ ಬೆಡ್ ಉಪ್ಪನಾಗ ನಿಗಿಲ್ ಒಂಥರ ಮಾನಸಿಕವಾದ ಖಿನ್ನತೆಗೆ ಒಳಗಾದುಪ್ಪರತೆ ಆ ಒಂಜಿ ಮಾನಸಿಕದ ಖಿನ್ನತೆಗೆ ಒಳಗಾದಿನ ಇರ್ತದ ಪಿರೈ ಬರ್ರೆಗೆ ನಿಗಲ್ ಒಂದು ಟ್ರೈನಿಂಗ್ ಉಪ್ಪುಡತೆ ಅಂಚನೆ ಏರಂಡಲ್ಲ ಈ ಒಂಜಿ ಸಿಚುವೇಶನ್ ಇತ್ತರಡ ನಿಗುಲ್ಲ ಈ ಒಂಜಿ ಸೇವಾ ಭಾರತಿ ಟ್ರಸ್ಟ್ ಅತೆವು ಸೇವಾ ಭಾರತಿ ಟ್ರಸ್ಟ್ ಪನ್ಪಿನ ಒಂಜಿ ಸಂಸ್ಥೆನ ಭೇಟಿ ಕೊರ್ಲೆ ನಿಗಲ್ ಅಲ್ಪ ಒಂಜಿ ಉಜಿರೆಡು ಉಂಡವು ಅಲ್ಪ ನಿಗಲಿಗೆ ಒಂಜಿ ಎಡ್ಡೆ ಟ್ರೈನಿಂಗ್ ಕೊರ್ಪೇರು ಪಂಡ ನಿಗಲ್ ಏನ ಮಾನಸಿಕ ಒಂಜಿ ಒಂದು ಖಿನ್ನತೆಗೆ ಒಳಗಾಡ್ದುಪ್ಪರ ಅಲ್ತಿರ್ದು ನಿಗಲ್ ಏನ್ ಪಿದೈ ಕಂಡ್ರೆ ಒಂಜಿ ಎಡ್ಡೆ ಟ್ರೈನಿಂಗ್ ಕೊರ್ಪೇರಾಗ್ಲತೆ ಉಡುಪಿ ಜಿಲ್ಲೆ ಪೂರ ದಿಕ್ಕಲ್ಲ ಜಿಲ್ಲೆ ಕ್ಯಾಂಪ್ ಅಂತ ಮಾತ ಜಿಲ್ಲೆ ಇಲ್ಲ ಉಡುಪಿ ಜಿಲ್ಲೆ ಕ್ಯಾಂಪ್ ಇತ್ತನೆ ಅಂಚ ಕ್ಯಾಂಪ್ ಪೈನ ಸೆಲೆಕ್ಷನ್ ಮಾಡ್ತಿದ್ವಿ ಟ್ರೈನಿಂಗ್ ಮಾಡ್ತಿದ್ದು ಬಕ್ಕ ನಿಗಲಿಗೆ ಐಡಿಯಾ ಕೊರ್ಪೇರು ಏನ ಮಲ್ಪೋಲಿ ನಿಗ ಲೈಫ್ ಇಡ ಅಂದತೆ ಅಂಚ ಸೊ ಇತ್ತ ಯಾರು ಮನಿ ಬಂದೆ ಕುಲ್ದು ಜೇರು ಅರ್ನ ಒಂಜಿ ಕಾರದ ಮಿತ್ತು ಉಂತುದೇರು ಇತ್ತೆ ಅಂದ ಪನ್ನೋಲಿ ಯಾನೇ ಒಂದು ಇತ್ತೆ ಯಾನೊಂದು ಶಾಲೆಗೆ ಜಾಯಿನ್ ಆವಡ್ ದುಂಬುಲ ಯಾನು ಯಾರೇನು ತಗೊಂಡಿತ್ತೆ ಇಡೆ ಬತ್ತು ಬೊಂಡ ಬರ್ದು ಪೋಂದಿತ್ತೆ ಕಿನಿ ಒಂಜಿ ಎನಿ ಸಣೆಂಕ್ ಯಾನ್ ದಾಯಿಗೆ ಪಂಡ ಇತ್ತದ ಕಾಲ ಎಂಚ ಪಂಡ ಓಲು ಧರ್ಮಗು ಕಾಸಿಕ್ಕೊಂಡು ಬೆಂದ್ರೆಗೆ ಬೋಪು ಜರಗಲು ಓಲು ಧರ್ಮಗು ಕಾಸಿಕ್ಕೊಂಡು ಪಂಡದ ಕಾತೊಂದು ಪೇರು ಅಂಚಿನ ಈ ಒಂಜಿ ಕಾಲಘಟ್ಟಡ್ ತನ್ನ ಒಂಜಿ ಕಾರ್ಡ್ ಪಂಡ ಇದೆಗಾತು ಬಲ ಇಜ್ಜತೆ ಕಾರ್ಡ್ ಬಲ ಇಜ್ಜಿಡಲ್ಲ ಆರ ಈ ಒಂಜಿ ಬೇರೋನು ಮಲ್ತದ ತನ್ನ ಜೀವನನು ಸಾಗಿಸ ಒಂದು ಪನ್ಪಿನ ಒಂಜಿ ಖುಷಿತ ವಿಚಾರ ಅಂಚದು ಪನಗ ನಿಗಲು ಈ ಒಂಜಿ ಜಾಗಿಡ ನಿಗಲು ಪಾಸ ಎರಡ ಮೆರ್ನಡೆ ಬತ್ತದ ಬೊಂಡಗೆ ತೊಂದ್ರೆಗೆ ಮದ ಪೊಡ್ಚಿ ಅಷ್ಟೇ ಬನ್ನಿ ಮೆಲ್ಲ ಬರೋಡು ಹಿಮಾನಿಗೆ ಅಮ್ಮನೇನು ಲಕ್ಕನೆ ಡಾಗಿಗೆ ಡಾಗ್ದ ಅಮ್ಮನೇನು ಮುಲ್ ಮೆಲ್ಲ ಬಂಡಸೆ ಬಂಡಸೆ ಇಜ್ಜೆ ಬಂಡಸೆ ಬೋಡಿತ್ತೀನಿ ಮೀನ್ ಇಜ್ಜ ಅನ್ನದೆ ನಾನೇ ಅಪ್ಪ ಬರ್ಪುಂಡು ಅದೇ ಒಂದು ಪುರ ಇಸೆ ಬೈಯದಾನೆ ಇಸೆ ಬತ್ತಿನಾನೆ ಅಂಜಲ್ ಬುರ್ಚಿ ಅರ್ಧಗ 500 ಅಂದ್ ಮಲ್ಲ ಉಂಡು ಮಲ್ಲ ಮಲ್ಲ ಉಂಡು ಬುರ್ಚಿ ಹೆಂಗ್ ಬಂಡಸೆ ಬೋಡಿತ್ತು ಎಟ್ಟಿ ಅರೆಗೆ 80% ನೆನಪುಂಡಿಗೆ ನಾನು ಮಸ್ತ್ ದಿನಾಂಡು ಮಲ್ಪೆದ ಮಾರ್ಕೆಟ್ ಬೈದಜ್ಜಿ ನಾನು ಉಡುಪಿಗೆ ಹೋಗಿತ್ತೆ ಹಿಂಗೆಲ್ಲ ಕೈತಾಲ್ ಬಂದು ಇನಿ ಮಸ್ತ್ ದಿನಾಂಡು ಬಕ್ಕ ಬತ್ತ ಆಂಡಲ್ ಅರೆ ಗೊತ್ತಾಂಡು 80% ಎಟ್ಟಿದ ಗೀರೋಸ್ಟ್ ಮಲ್ದಾರತ್ತೆ ಅಂತ ಬಂಡೇರು ಅಂಚೈತೆ ತೂಕ ಹೆಂಗೆ ಬಂಗುಡೆಗೆ ತೊಡ ಅಂಜಾಕೆ ತೊಡ ಅಂತ ಕನ್ಫ್ಯೂಸ್ ಆವೊಂದುಂಡು ಏನಕೊಂಡ ಬಂಗುಡೆದ ಸಾರು ಇಲ್ಲಡುಂಡು ಯಾನ್ ಬಂಡ ಸಿತ್ತರೆ ಸುಕ್ಕ ಮಲ್ಪಗ ನೆನ್ನಿದೀನಿ ಇತ್ತೆ ತೂ ಓಡು ಏನಾಗೆ ತೊನೋಡ ಅಂತ ಅದಾಗಲ್ಲ ಏನಾಗೆ ತುಂಗವೇದು ಅಂಜಲವೇ ಅಂಜಲ್ ತಿನ್ ಪೂಜಾರಿ ಮೀನು ಅಂಜಲ್ ಫ್ರೈಯಾ ಅಂಜಲ್ ತವಾ ಫ್ರೈ ಮಲ್ಪಗ ಅವೇ ಅತ್ತ ಮೂಲೆ ನಾನು ಕಪ್ಪೆಟ್ಟು ಅನ್ನಂದು ಮೂಲ ಹಸಗೋಡು ಶಾಲೆಜ್ಜೆ ಕಲ್ಮಡಿಡು ಐಟ್ ಟೀಚರ್ ಅನ್ನಂದು ಮೊನ್ನೆ ಉಡುಪಿ ಹಿಡ್ದು ತೊರಕೆ ಬಸೋತೆ ಅವ ಎಡ್ಡೆ ಇಟ್ಟಾತನ್ ಅಂಜಲತೆ ರಡ್ಡೆಗ ಇನ್ನುದೆ ಈರು ಮೂಜೆಗೆ ಎಲ್ಲದು ಬಂಡರು ರಡ್ಡೆಗೆ ಚೂರು ಕಮ್ಮಿ ಅಲ್ಪ್ಲೆ ಅದೇ ಒಟ್ಟಿಗೆ ಏತದ ಒಂದು ಒಟ್ಟಿಗೆ ಏತದ ಅಂಚ ಪಂಡ ನಿಗಲೆಲ್ಲ ಪೂರೈಸೋಡತೆ ಅಂದ ನಮ್ಮ ಅಗಲಲ್ಲ ಸೈಡ್ ತೋಡಾಪುಣ ಅಗಲು ಪಂಡ ಬಂಜಿದ ಪಾಡಿಗೆ ಬತ್ತದ ನಿಗಲ್ ಬೇಲೆ ಮಲ್ಪನತೆ ಅಂಚದ ಅವಲ್ಲ ತೋಡಾಪುಣ ಎಕ್ಸಾಕ್ಟ್ಲಿ ರೇಟ್ಗೆ ಎಂಗಲ್ ಪತ್ತೋರೆ ಅಪ್ಪುಜಿ ನಿಗಲ್ ಒಂಚೂರು ಲಾಭದ ಇದು ನಿಗಲ್ ಮಾರೋಡಾಪುಣತೆ ಅಂಚ ಅತೆ ಇಸ ಮೀನು ಇಜ್ಜಿ ಬಂದ್ಪೇರ ಅಂದಂದ್ ಇನಿ ಪಂಡೇರೆ ಎಂಕ ಮೀನು ಇಜ್ಜಿ ಬಂದ ಆಂಡಲ ತೂಕ ಸುಮಾರು ಸಮಯ ಅದಿತ್ತು ಮಲ್ಪೆ ಬರಂದೆ ತೂಕ ಒಂಜಿ ಬರ್ಕ ಒಂಜಿ ರೌಂಡ್ ಬತ್ತೀನಿ ಅಂದ
ಅವೆ ಬೇರೆ ಮಲ್ಪುಗ ಪೂರ ಬುರ್ಚಿ ಪೂರ ಬುರ್ಚಿ ಮೊಬೈಲ್ ಮಾಡುವರು ಜೋಕ್ರಿ ಪೀಸ್ ಮಲ್ಪಲೆ ಅರೆ ಮೊಬೈಲ್ ಬರ್ಪೇನ ಚೂ ನಾಚಿಗೆಲಾಂಡ್ ಅಂದೆ ಬೋಣಿ ಗ್ಯಾರೆಗ್ ಎಡ್ಡೆ ಪೂರ ಪೂರ ಮಾರ್ದು ಪಾಡ ಅವೇ ಬೊಚ್ಚಿ ಬೊಚ್ಚಿ ಬಂಗುಡಿ ಇಲ್ಲಡಿಗೆ ತಂದೇರು ಅಂದ ಆವಾ ಒಂಜಿ ಫ್ರೀ ಪಾಡಿಯರಿಗೆ ಎತ್ತಲೆ ಒಂಜಿ ಬಂಗುಡೆ ಫ್ರೀ ಪಾಡಿಯರು ಅಂದ ಕಲ್ಮಡಿ ಕರಡಿದ ಕೊರಲ್ ಕಟ್ಟುನಾ ಬರ್ತೆ ಬರ್ತೆ ಹಾ ಬಂಗುಡು ಅಂದಂದ್ ಇರ್ನ ಪುಲ್ಲಿಯೇ ಅಲ್ಲದೆ ಅಗನ ಶಾಲೆದಲ್ಪನೆ ಇಲ್ಲದೆ ಅಂದಂದು ಕಲ್ಮಡಿ ಗರಡಿದ ಕದಿರಿ ಕಟ್ಟುನ ಮಲ್ದಿತ್ತೆ ಅಂದ್ ವಿಡಿಯೋ ಬಕ ಅರ್ನ ಪುಲ್ಲಿ ಬರ್ಪೋಲ್ಗೆ ಶಾಲೆಗೆ ಚಿನ್ಮೈ ಬಂದು ಆ 5ನೇ ಕ್ಲಾಸ್ ಇರುಲ್ಲೋಲ್ ಅಂದಂದು ಅಂದ ಆಣಿದ ಎಟ್ಟಿಲ್ಲ ಆಯ್ಕಿತ್ತು ನಾವೇ ಹಾ ಆತ ತುಪ್ಪಡ ಬಾಬು ತಿನ್ನೋಡು ಅಂಚಲ್ ಆಯ್ಕಪ್ಪ ಗುಡ್ರೆ ಹಾಪಣ ನಮ್ಮ ಇದಿರಕ್ಕಿಲಿಕ್ಕೆ ಎರಡು ಜನ ಬೊಕೊರಿ ಮಲ್ಲಯ್ಯ ಆಯೇ ಒಂದು ಸ್ಕೂಲ್ ಡೇ ಡಾಯ್ ಪದ್ಯ ಬಂದಿರ್ತದೆ ಅಂಚ ಪೋತೆ ಆಯೇ ಉಡುಪಿ ಒಂದು ಸೈಂಟ್ ಮೇರಿಸ್ ಉಂಡತೆ ಕನ್ನರ್ಪಾಡಿ ಅಡೆ ಇವಾಗ ಕಾಂಡೆ ಆತನ್ ಅಂದೆ ಓಲ್ ಶಾಲೆ ಒಪ್ಪಿನಿ ವಿದ್ಯೋದಯ ಅಂದೆ ಅತ್ತೆ ಮಲ್ಲತೆ ಸೈಜದ ಬಂಗುಡೆ ರಡ್ಡು ಕಲ್ಲೂರ್ಲ ಪಾಡಿಯರು ಅರೆಗ್ ಏನ ಕೊರಡು ಏನ ಕೊರಚಿ ಅಂದ್ ಗೊತ್ತಾವ ನಿಜ್ಜಿ ಅಂಚ ಅವೇ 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 ಬೇರೆ ಮಲ್ಪೋಡ ಆತೆ ನಿಗುಲ್ಲ ಬಲೆ ಮುಲ್ಪ ಮಾರ್ಕೆಟ್ಗೆ ಬತ್ತದ ಮೊಗಲೆಡ ಪುರ ಮೀನ್ಗೆ ತೊನ್ಲೆ ಪಂದಕ್ಕೇನೊಂದಿಲ್ಲ ಏನ ಬರೋಡು ಆವಾ ಇರ್ನ ದುಡ್ಡು ಕೊರಂಡೆ ಏತಿರ್ನ ಇರುವಾನೆ ಒಂದು ನಿಮಿಷ ಥ್ಯಾಂಕ್ಸ್ ಅವೇ ಬರ್ ಇತ್ತೆ ಮೀನಿಗೆ ತೊಂಡ ಅಂಜಲ್ ಬಕ ಒಂಜಿ ರಡ್ಡ್ ಕಲ್ಲೂರು ಪಾಡಿಯರು ಅಂಚೆನೆ ಒಂಜಿ ಮಲ್ಲ ಬಂಗುಡೆ ಪಾಡಿಯರು ಇತ್ತೆ ಇಲ್ಲ ಪಸೋದು ಏನ ಮಲ್ಪೋಡು ನೇನು ಫ್ರೈ ಮಲ್ಪೋಡು ಎಂಕಲೆಗ್ ಅಂಜಲ್ ಫ್ರೈ ಪಂಡ ಇಷ್ಟ ಇಂಬೆ ತಿನ್ಪುಜಿ ಬರೋದ್ರೆ ತೂಕ ಏನ್ ತಿನ್ಪವನ್ ಬಕ ನಿಗಲ್ ಅಂಚನೆ ಮೀನ್ ಪೂರ ಬತ್ತಡ ಮೀನ್ ಮಲ್ಪೆರೆಗ್ಲ ಮಲ್ಪೊಲ್ಲೇರು ಅಗಲೆಗ್ ಒಂಜಿ 20-30 ರೂಪಾಯಿ ಕೊರಿಯರ್ಡು ನಿಗಲೆಗ್ ಲಾಯ್ಕಡೆ ಮೀನ್ ಮಲ್ತು ಕೊರ್ಪೇರು ಬಕ ಇಲ್ಲ ಪತ್ತೋದು ಕೈಪ್ ಮಲ್ತು ತಿಂಡಾರಡ ಆಂಡಿತ್ತೆ ನಮ್ಮ ಇಲ್ಲ ಪೋಯ್ ಬಲಿ ಬಾರಿ ಬರ್ಲಾತೆ ಅದ ನೋಕು ಬಾರಿ ಬರ್ಲಾತೆ ಡ್ಯಾನ್ಸ್ ಹಿಡ್ದು ಬೈದೆ ಆತ ಚಕೋ ಓ ಯಾರಿನ ಸಿಗಿಂಗ ಕಾಯರ್ಸ ಮೇಕಪ್ ಪೂರ ಮಲ್ದಿನಿ ಇದೆಲ್ಲ ತುಕ ಮೇಕಪ್ ಪೂರ ಮಲ್ದಿರಿ ಅಷ್ಟು ಕ್ಯಾಮರಾದ ಎದುರ್ಬು ಮುನ್ ಚೀಕ್ಸ್ ಬರ ಬಾರಿ ಪಿಂಕ್ ಮಲ್ದೇರಿ ನಾನು ಓಸ್ಕೊಂಗಿತ್ತೀನಿ ಒಂಜಿ ಲೈನ್ ಬಂದ್ಯಾ ಒಂಜಿ ಲೈನ್ ಬಂದ್ಯಾ ಅಮ್ಮ ಲುಂಬುದು ಕೊರ್ಪೆ ಬಂತೇರು ಬೊಕ ಎಂಕಲ್ ತವ ಫ್ರೈ ಮಲ್ಪುವ ತೂಕ ಎಂಚ ಪುರ ಮಲ್ಪುನ ನೀನು ಪಪ್ಪ ಬರ್ಪೇರಿಗೆ ಫ್ರೈ ಮಲ್ಪುನ ಎಂಚಂದು ಯಾಪಲ ಮಸಾಲ ಪುರ ರೆಡಿ ಇತ್ತಂಡ ಆರೆ ಬೊಕ ಮೀನಿಗೆ ಪುರ ತಾಗದ ಎಂಕಲ್ ಫ್ರೈ ಪುರ ಮಲ್ತು ಕೊರ್ಪೇರು ಇನ್ನು ಯಾರು ಉಲ್ಲೇರು ಜೋಕುಲ್ಲೇನು ಸ್ಕೂಲ್ ಡೇಲೆ ಸೊಂಪೋರೆ ಬೈದೇರು ಇಲ್ಲಾಗ ಅಂಚದ ಆರು ಉಲ್ಲೇರು ಅರಡೆ ಅನಿತ್ತೆ ಇಂದಿತ್ತ ಪೂರ ರೆಸಿಪಿನ ಮಲ್ಪವೆ ಇದು ಅಮ್ಮ ಲುಂಬೊಂದುಲ್ಲೇರು ಮೀನು ಕೈಪು ಮಲ್ದಿನ ಉಂಡು ಎಂಕಲಿಗೆ ಮನೋಲಿ ಕಡ್ಲೆ ಮಲ್ದೇರು ಬೊಕ ಎಂಕ್ ಶಾಲೆಗೆ ಬುತ್ತಿಗೆ ಕೈಪು ಪತ್ತೊಪ್ಪತ್ತೆ ಅಂಚ ಮನೋಲಿ ಕಡ್ಲೆ ಮಲ್ದಿರ್ದು ಬೊಕ ಬಂಗುಡೆ ಸಾರು ಉಂಡು ಕೋಡೆದ ಅಂಚ ಇತ್ತೆ ಒಂದೊಂಜಿ ಎಕ್ಸ್ಟ್ರಾ ಏನೇ ಪುರ ಟೊಮೆಟೊ ಸಾರು ಮಲ್ತಾರ ಕೂಡ ಟೊಮೆಟೊ ಸಾರ್ಲ ಮಲ್ದಿರು ಗ್ಯಾನ್ ಮಾರ್ಕೆಟ್ ಪೋಡು ಬರೋರು ದುಂಬು ಟೊಮೆಟೊ ಸಾರ್ಲ ಮಲ್ದಿರು ಬೊಕ ಇತ್ತೆ ಅಂಜಲ್ ಕಲ್ಲೂರು ಬೊಕ ಬಂಗುಡೆ ಇತ್ತೆ ಅವು ಫ್ರೈ ಮಲ್ಪೆರಗುಂಡು ಮಸಾಲ ಪುರ ಎಂಕಲ್ಲ ರೆಡಿ ಮಲ್ದಿ ಇತ್ತಿನ ಉಂಡು ಅವೇನೆ ಪಾಡು ಎಂಕಲ್ ಇತ್ತೆ ಪೂರ ರೆಡಿ ಉಂಡು ಪಪ್ಪೈಸ ಎಂಚ ಪೂರ ಮಲ್ಪೇರ ಅಂದ್ ನಿಗಿಲ್ ತೂಲೆ ಇತ್ತೆ ಒನ್ಪೇರು ಒಂದು ಅಂಜಲ್ ನಮ್ಮ ಅದಾತ ಮೂರ್ದು ಸಣ್ಣ ಮಾಡ್ತದೆ ಎಡ್ಡಲ್ಲಿ ಉಮ್ಮುದು ತಯಾರು ಮಂದಿ ಓಡು ಬೊಕ ಒಂದು ಇಂಚಿನವಾದ ಕಲ್ಲೂರು ಬಂಗುಡೆಗೆ ಬರ ಉಂಡದೆ ನಮ್ಮ ಗೆರೆ ಬರೋಡು ಗೆರೆ ಬಂಡ ಒಂಜೊಂಜಿ ಇಂಚಿ ಬುರ್ದು ಗೆರೆ ಬಾರೋಡು ಇಂಚ ಗೆರೆ ಬಾರೋಡು ಬೊಕ ಅವು ಬಿಸತಿ ನಮ್ಮ ಪರ್ತೆ ಬೋಡು ಪರ್ತೆ ಹೆಜ್ಜೆ ನಮ್ಮ ಇಂಚಿನ ಕಲ್ಲಡು ಕೂಟುದು ಇಂಚೆ ಕೂಟುದು ದೆಕ್ಕದು ಕೂಡ ಗೆರೆ ಬಾರೋಡು ಇಂಚ ಬಂಗುಡೆಗೆ
ಸೋಕ್ ಮುಟ ಮುಟ ಗೆರೆ ಪಾಡು ಪಂಡ ಅವು ಅಂಚೆ ಗೆರೆ ಪಾಂಡ ಮಸಾಲ ಪೂರ ಐತೆ ಉಲ ಸೇರ್ದು ಎಡ್ಡೆ ಒಯ್ಪುಂಡು ಗೆರೆ ಪಾರ್ಜಿಡ ಒಂಜಿ ಟೇಸ್ಟ್ ಬರ್ಪುಜಿ ಹೋಟೆಲ್ ಪೂರ ಕೊರ್ಪೇರು ಒಟ್ರಾಸಿ ಅಂತದೆ ನೆಕ್ ಗೆರೆ ಪಾಡು ಸೋಕು ಪಾಡ್ದು ಬೊಕ್ಕ ಮಸಾಲ ಅದ ಒಂದು ಇದು ಅಂಜಲ್ಗೆ ಒಂದು ನಮ್ಮ ಇಲ್ಲಡೆ ರೆಡಿ ಮಲ್ತಿ ಪಯಪಲ್ಲ ಮಸಾಲ ಒಂದು ರೆಡಿ ಮಲ್ತಿದೆ ನಮ್ಮ ದೀದೆ ನಂಗೆ ಅರ್ಜೆಂಟ್ ಇತ್ತಿನ ರಪ್ಪ ಮೀನು ಗನಪಿನಿ ಮಲ್ಪುನು ರಪ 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 ಕಲಪು ನೀರು ಬಾತ್ ಕಲಪುನು ಪಾರ್ದು ಇಂಚೆ ಚೂರು ತಾಗವಡು ಇಂಚೆ ಸೊ ಪೂರ ಇಡೀ ಬಲ್ದಿತ್ತಿರ ಮೀನು ಇಡೀ ಪೂರ ಕೆಂಪವಡು ಅಂಜಲ್ ಬಂಡ ಅವು ಬಂಗಾರದ ರೇಟ್ ಆಯ್ತು ಅಂಜಲ್ ಬಾರಿ ಸೋಕ್ ಮೀನು ಅಂದ್ ಬಾರಿ ಸೋಕ್ ಬಂಡ ಬಾರಿ ಸೋಕ್ ₹500 ಜಾಸ್ತಿ ಅಣ್ಣ ನಾನು ಮಲ್ಲೆ ಜಾಗಲ್ಲ ಬಂದಿದ ಪಾಡತೆ ಅವೇ ₹500 ನಾನು ಮಲ್ಲೆ ಅರ್ಜೆಂಟ್ ನಂಗೆ ಬೋಡೆ ಸುಮಾರು ಪೀಸ್ ಇಜ್ಜಿ ಹೋಟೆಲ್ ಪೋಂಡ ನಮಕ್ ಒಂಜಿ ಮಲ್ಲ ಪೀಸ್ಗೆ ತೊಂಡನೆ ₹350 ಬಂದ್ಪೇರ್ ಮೀನಿಗೆ ಅಂದ ಅವು ಅದು ಪರ್ಪಿನಾಗಲ್ಲ ನಂಗೆ ಬಂದ ಆಪುಜಿ ಅವೇ ಒಂದು ಆವಲಿ ನಂಗೆ ಸುಮಾರು ಜನ ತಿನ್ನೋಲಿ ಒಂಜಿ ಇಲ್ಲಡ್ಕು ದೋಂದು ಸುಮಾರು ಜನ ತಿನ್ನೋಲಿ ಸೋಕ್ ತಾಗದೆ ಅದೋಟು ತಾಗದ ಪೂರ ಇಡೀ ಮೀನು ಒಬ್ಬಕ್ಕ ಮೀನ್ ಫ್ರೈ ಅವನ ಗಟ್ಟಿ ಅಪ್ಪಣತೆ ಗಟ್ಟಿ ಆಗ ಒಂದು ಇಂಚೆ ಇದು ಒಂಜ 15 ನಿಮಿಷ ಫ್ರಿಡ್ಜ್ ಇರ್ದೀವೋಡು ಅದೇ ಸೋಕ್ ಆಗೋಣ ಬೊಗ ಮಸಾಲ ತಾಗದೆ 15 ನಿಮಿಷ ದಿನ ಅವನು ಹೆಚ್ಚೆಜ್ಜಿ ಇದು ಮಸಾಲ ಗಟ್ಟಿ ಆಪಣ ಡ್ರೈ ಆಪಣದೆ ನೀರು ಪೂರ ಅಡಕವು ಬೆಚ್ಚ ಎಣ್ಣೆ ಕೊದ್ದಿನಕ್ಕೆ ಪೂರ ಸರಿ ಪಾಡ್ದು ತವಾ ಫ್ರೈ ಮಲ್ಪುಡು ತವಾ ಫ್ರೈ ಮಲ್ಪುಡು ಲಾಯ್ಕ ತವಾ ಫ್ರೈ ಮಲ್ಪುಳೆ ಬೊಕ ಇಂಚೆ ಫ್ರೈ ಮಲ್ಪುಳೆ ಬೊಕ ಬಾರದಿರ ಸುತ್ತದಲ್ಲ ದೀದು ಅವಳ ಬಾರ ಸೋಕ ಆಪುಂಡು ಅಂಜಲ್ ತಾಗ ಸೋಕ ಅಂತುಲೆ ಮಂಡಲ್ ಉಂಡತೆ ಮಂಡಲ್ ಮಂಡೆ ಉಂಡಿಯ ಮಂಡೆ ಪಂಡ ಅವು ಅದಕ್ಕೊಂತ ಹೆಚ್ಚ ಮಸಾಲ ಹೋಗು ಮಾತ್ರ ಮಂಡೆಗೆ ಮಂಡೆಗೊಂದು ಹೆಚ್ಚ ಮಸಾಲ ನಾವು ತಾಗ ದೀವರಿಂಚ ಎಡ್ಡೆ ಮತ್ತೆ ತಾಗಡ ತಿನ್ನರೆ ಒಂಚ ಸೋ ಖುಷಿ ಆಗೋದು ದೇ ತುಳೆ ಇಂಚ ತಾಗದಿಲ್ಲ ನೆಕ್ಸ್ಟ್ ಮಂಡೆ ಅಂಜಲ್ ಅಮ್ಮನೆ ತಿನ್ಪಿನ ಯಾನ್ ಮಂಡೆ ತಿನ್ಪುಜಿ ಯಾನ್ ಎರ್ನಾಲ್ ಮಂಡೆ ಅಮ್ಮನೆ ತಿನ್ಪಿನಿ ಅಮ್ಮನ ಮಂಡೆ ಯಾನ್ ತಿನ್ಪೆ ಒಡ್ಡ ಅನ್ನ ಮೀಂದ ಮಂಡೆ ತಿನ್ಪುಜಿ ಅನ್ನ ನಿಂಚ ನನ್ನ ಬಂಗುಡೆ ತಲೆ ಗೆರೆ ಬಾರ್ದು ಗೆರೆ ಬಾರ್ದು ತುಳೆ ಆಯ್ತು ಉಳ್ಳ ಮಸಾಲ ಸೇರೋಡು ಎಸೋ ಗೆರೆ ತುಳದೆ ಇಂಚ ಪಾಡ್ದು ಐಕ್ ಸೇರೋಡು ಇಂಚ ಪೂರ ಉಳ್ಳ ಸೇರೋದು ಪೂರ ಅವು ಒಂದು ಆಗೋನು ಪೂರ ದುಂಬು ಗೆರೆಗೆ ಜಿಂಜಾವಡು ನಾವು ಮಸಾಲ ಗೆರೆಗೆ ಜಿಂಜಾದು ಅದಕ್ಕೆ ಮೀನ್ ಪೂರ ಇಟ್ಟು ಬಂಜಿದಾರಿಗೆಲ್ಲ ಸರಿ ಪಾವಡು ನೀ ಬಂಜಿದಾರಿ ಎಸೋ ಉಂಟು ಐಕ್ ಮಸಾಲ ಪೂರ ತಾಗದು ಸೀದ ಐತೆ ಒಂಜಿ ಮುಳ್ಳುಳ ನಿಗಲ್ ದಕ್ಕಾಯಾರ ಅಂಚ ಮಸಾಲ ತಾಗವರು ಒಟ್ಟ ಮಲ್ಪುಣ ಅಂದತ್ತು ಐಕ್ ಮುಳ್ಳುಳ ನಿಗೆ ತಿನ್ಪಾರ ಅದು ಸೋಗು ಅವು ಪೂರ ಒಯ್ಪುಂಡು ಪೂರ ಒಂದು ಅರ್ಧ ಗಂಟೆ ಕಮ್ಮಿನ ಒಯ್ಪೋಡು ಮಸಾಲ ತಾಗದು ಏತ್ ಮಸಾಲ ತಾಗ ದೀಪ ಆತೈತೆ ಇಂಚ ಮಸಾಲ ತಾಗವನು ಜೋಗುಲು ಅಮ್ಮ ಬಾಲ್ಯ ತವ ಬಲ್ ಅಂಚತ್ತು ಅರ್ಧ ಗಂಟೆ ಒಯ್ಪೋಡವು ಒಟ್ರಾಸ ಮೀನು ಫ್ರೈ ಆಪುಜ ಒಂಚೂರು ಬಂಗ ಉಂಡು ಆನ ಜಟ್ಪಟ್ ಕೆಲಸ ಮಾತ್ರ ಆನ ನೀನು ಮಸಾಲ ರೆಡಿ ಮಲ್ತಿದೀವೋಡು ಒಂದು ಮಸಾಲ ರೆಡಿ ಮಲ್ತಿಗಾಡ ನಿಗಲ ಯಾಪಲ್ಲ అయితే ఆయన లింక్ ను కూడా డిస్క్రిప్షన్ పాడుವೆ ಏರನಲ್ಲ ಹೊಸ ಸಬ್ಸ್ಕ್ರೈಬರ್ ಇರ್ತಾರಲ್ಲ ಅಗುಲು ಆ ಒಂಜಿ ವಿಡಿಯೋ ತೂಲೆ ನಿಗಲಿ ಅವು ಮೀಂದ ಮಸಾಲ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ಉಂಡು ಎಂಕಲ್ಲ ಅವು ಏನು ನಿಗಲಿಗೆ ಡಿಸ್ಕ್ರಿಪ್ಷನ್ ವಿಡಿಯೋದ ಲಿಂಕ್ ಪಾಡುವೆ ಕಲ್ಲೂರು ಅಂಚೆ ಪೂರ ಕಲ್ಲೂರು ಗೆರಬಾಡನೆ ಟೇಸ್ಟ್ ಬರ್ಬಿ ನಾವು ಕಲ್ಲೂರು ಕೊಡ್ಡೆ ಕಲ್ಲೂರು ಮನೋನ ತಿಕ್ಕರು ಇನಿ ಹಾಕಲು ಕೊಡ್ತೀನಿ ಅದೇ ಒಂದು ಅಂಚಾದ ಎಲ್ಲೇ ಕಲ್ಲೂರು ಬೊಕ ರೆಡ್ಡೆ ಪೋನ್ ಕಲ್ಲೂರು ಬೊಕ ಕೊಡವಂಜಿಕೆ ಅನ್ನ ಕೊಡ್ಡೆ ಕಲ್ಲೂರು ಬೋದು ಓಡೆ ಪೋನ್ ಕಲ್ಲೂರು ಪನ್ನಡ ಹಾಪುನ್ ಓಡೆ ಪೋನ್ ಕಲ್ಲೂರು ಕಲ್ಲೂರು ಖಾಲಿ ಇತ್ತೆ ಪೂರ ಮಸಾಲ ಲಾಯ್ಕ್ ಮಲ್ತದ್ದು ಪೂರ ಮೀನಿಗ್ಲ ತಾಗದ ಎಂಕುಲೊಂಜಿ ಅರ್ಧ ಗಂಟೆ ಫ್ರಿಡ್ಜ್ ಇಡ್ದಿದ್ದು ಬೊಕ್ಕ ಅವೇನು ಎಂಚ ಕೈತದ ತಿನ್ಪಿನಂದೆ ಅನಿಗಲಿಗೆ ತೋಜಾರಿಗುಲ್ಲ ಇತ್ತೆ ನಮ್ಮ ಒಂತೆ ತಡದು ಬೊಕ್ಕ ತಿಕ್ಕಗ ಇತ್ತೆ ಒಂದು ರೆಡಿ ಆತಂಡು ಮಸಾಲ ತೊಲಿ ಎಕಡೆ ಲಾಯ್ಕ್ ಮಲ್ತ ಪಪ್ಪ ತಾಗದಿತ್ತೀರ್ ಮಸಾಲ ಪೂರ ಜೋಕುಲೆ ಪೂರ ಬಡಾವನುಂಡಿಗೆ ಇತ್ತೆ ಮೀನು ಫ್ರೈ ಮಲ್ತದ್ದು ಕೊರ್ಪಿನಿ ಇತ್ತೆ ಕರ್ಬದ ಕಾವಲಿ ನಮ್ಮ ಒಂದೇಟೆ ಫ್ರೈ ಮಲ್ಪುನು ಪೂರ ಮೀನ್ ಪೂರ ಹೆಂಗೆ ತೊಂಗ ಅವನ್ ಚೂರು ಬೆಚ್ಚ ಅವಡು ಬೆಚ್ಚ ಬೇಕು ತಾರದೆಣ್ಣೆ ನಿಗಲ್ ಓಲ ಎಣ್ಣೆ ಪಾಡೋಲಿ ಎಂಕಲ್ ಮೂಲ ತಾರದೆಣ್ಣೆ ಪಾಡುವ ನಮ್ಮ ಕರ್ಬದ ಕಾವೇಲಿಡು ಮಲ್ತಿನ ಲಾಯ್ಕ ಹಾಪುಂಡು ಎಡ್ಡೆ ಎಡ್ಡೆ ಲಕ್ಕುಂಡುಲ್ಲ ಬಕ ನಮ್ಮ ಒಂದು ಮಸಾಲ ಮಲ್ಪನಾಗ ಒಂಚೂರು ಮುಂದು ಪಾಡು ಕಾರ್ನ್ಫ್ಲೋರ್ ಅದಾಗ ನಮಕ್ ಅವು ಮಸಾಲ ಪ್ರಧಾನ ಲಕ್ಕುಜಿ ಎಣ್ಣೆಡು ಇತ್ತೆ ಬೆಚ್ಚ ಆತಂಡು ಇತ್ತೆ ಚೂರು ಎಣ್ಣೆ ಪಾಡ್ಗ ಇತ್ತೆ ಎಣ್ಣೆ ಲಾಯ್ಕ್ ಬೆಚ್ಚ ಆತಂಡು ಎಣ್ಣೆ ಲಾಯ್ಕ್ ಬೆಚ್ಚ ಅವಡು ಎಣ್ಣೆ ಬೆಚ್ಚ ಅವಡ್ದು ಸುರುಕು ಕಾವಲಿ ಬೆಚ್ಚ ಅವಡು ಕಾವಲಿ ಬೆಚ್ಚ ಬಕ ಎಣ್ಣೆ ಪಾಡುಡು ಬಕ ಎಣ್ಣೆ ಬೆಚ್ಚ ಅವಡು ಎಣ್ಣೆ ಲಾಯ್ಕ್ ಬೆಚ್ಚ ಬಕ ನಮ್ಮ ಮೀನಿನ ಪಾಡುಡು ನೆಂಜೆ ಇತ್ತೆ ಮೀನ್ ಪಾಡ್ನಾಗ ಏನು ಮಾಡ್ಬಿಡ್ಬೋದು ಗ್ಯಾಸ್ ಮಸ್ತ್ ಕಮ್ಮಿ ದಿಲೆ ಸ್ಲೋ ದಿಲೆ
ಯಾಂತುಲೆ ದಾಲ ಫಾಸ್ಟ್ ಇದೆ ಸಿಮ್ ಹಿಡ್ದಿತ್ತೆ ಮಗ ಮೆಲ್ಲ ಪಾಡುಡಿ ಜೇನು ಅಡ್ ಬಂಗುಡೆಲ್ಲ ಉಂಡು ವೇದ್ ಎಕಡೆ ಅಂಜಲ್ ಬೊಚ್ಚಿ ಬಂತೆ ತೂ ಓಡಿಸ ಒಂಜಿ ಅಯಗೋಸ್ಕರ ಒಂಜಿ ಬಂಗುಡೆಲ್ಲ ಪಾಡ್ಗ ಬಂಗುಡೆ ಬರ್ಚಿ ಅಂಜಲಾವೆ ಇತ್ತೆ ಅಂಜಲಾವ್ ಗೆವಲಲ್ ಮೇಲೆ ಉಸು ಒಂದು ಅಮ್ಮ ಅಮ್ಮ ಹೆಂಗ್ ಬಂಗುಡೆ ಬರ್ಚಿ ಅಂಜಲಾವ್ ಅನ್ನೊಂದಲ್ಲಿ ಪೋಂಕ್ರೆ ಆಣ ಗಾಳಿಪಟ ಬುಡ್ದುನಿಗನ್ನ ಅಲ್ಲಿ ಪಿದ್ದ ಗಿಡಗಲ್ ಉಂದು ಬಿಡೊಂದಿಲ್ಲ ನಾವು ಗಾಳಿಪಟ ದಲಕ್ಕ ಕೊಂಚ ವಿಮಾನ ದಲಕ್ಕ ತಿಕ್ಕೊಂಡದೆ ಅವೇನ್ ಬಿಡೊಂದಿಲ್ಲೇರು ಅಜ್ಜ ಪುಲ್ಲಿನಾಗಲ್ಲ ಭಾರಿ ಗೊಬ್ಬ ಒಂದುಂಡು like the one told you now ಇಸೆ ಒಂಜಿ ಸೈಡ್ ದ ಮೀನ್ ಕಾಯ್ದುಂಡು ನಮಕ್ ಬೇಸೊಪ್ಪು ಪಾಡ್ರೆ ಮರತು ಬೋಡು ಬೇಸೊಪ್ಪು ಒಂಚೂರು ಐಕಿ ಪಾಡ್ಲ ಎಡ್ಡೆ ಐಕಿ ಫ್ರೈ ಆವಡು ನನ್ನ ಕುಡೊಂದು ಸೈಡ್ ಕಾಯರುಂಡು ಅದಕ್ಕೆ ಅವು ಬೇಸೊಪ್ಪುಲ ಆಯ್ಕೆ ಕಾಯಡು ನಿಜವಾದ ಬೇಸೊಪ್ಪು ಸುರುಕೆ ಪಾಡುಡಿ ಅನ್ ಬೊಕ್ಕರ ಕುಡರ ಪಾಡ್ತೋಜವ ಎಂಚಂದ ಏತಲ ಆಯ್ಕೆ ಮಸಾಲ ಪುರ ಪತದಂತುಲೆಗೆ ಮೀನಿಗೆ ಬೊಕ ಅಂಜಲ್ ಮೀನಿಗೆ ದಾದ ಬಣ್ಣಡ ಹೆಚ್ಚ ಮಸಾಲ ಬೋಡಂದಿಜ್ಜಿ ನಮ್ಮ ಕಾರ್ನ್ಫ್ಲೋರ್ ಪುರ ಪಾಡುವತೆ ಹೆಚ್ಚ ಮಸಾಲ ಬೋಡಂದಿಜ್ಜಿ ಚೂರು ಮಸಾಲೆ ಇತ್ತೀನಿ ಎಕಡದಲ್ಲಿ ಚೂರೆ ಮಸಾಲೆ ಇತ್ತೀನಿ ಈತು ಮೀನಿಗೆ ನಮಕ್ ತಾಗರೆಗಾಂಡು ಅಂಚದು ಜಾಸ್ತಿ ಸಲ ಮಸಾಲ ಬೋಡಂದಿಜ್ಜಿ ತಿಂದ್ರೆ ಆಯ್ಕಾಪುಡು ಮುಂದಿಸಿ ಈತು ಒರೆಗೆ ಕೊಂಡು ಒರೆಯೇ ತಿನ್ನೋಲಿ ಅಂಚ ಬಣ ಆತ ಲೈಕ್ ಟೇಸ್ಟ್ ಉಂಟು ಕಿನಿಗಿನ ಪೀಸ್ಲ ಮಲ್ದೇರು ಅಂಚದ್ದು ಲೈಕ್ ಟೇಸ್ಟ್ ಆಪುಂಡು ತಿನ್ರಿ ಬಾಯಿ ನೀರು ಬರೋದು ಈ ಸಾತಂಡು ತುಲೆ ಏತ್ ಶೋಕ್ ಕಾಯ್ದನ್ ಬಂದು ಮಸಾಲ ಪುರ ಲಾಯ್ಕೊಂಡು ಇತ್ತೆ ನಮ್ಮ ಕಲೆಕ ಬೆಚ್ಚ ಬೆಚ್ಚ ಅಂಜಲ್ ಫ್ರೈ ರೆಡಿ ಆತಂಡು ಇದು ಶೋಕುಡು ಕ್ವಿಕ್ ಆದ ರೆಡಿ ಆತನು ಬಾರಿ ಬೇಗ ರಪಕ್ಕ ಅಂಜಲ್ ಫ್ರೈ ರೆಡಿ ಎಣ್ಣೆ ಬೆಚ್ಚುಂಡು ಎಣ್ಣೆ ಯಾವಿತ್ತೆ ಸದ್ಯೋಗು ಇತ್ತೆ ಒಂದೇ ಎಣ್ಣೆಗೆ ಬೆಚ್ಚ ಎಣ್ಣೆಗೆ ಗ್ಯಾಸ್ ಲೋದಿ ಓಡು ಏದು ಉಂದೆ ಅವ್ಗೆ ಪನ್ನೈತೆ ಪನ್ನ ಕೇಂದು ಗೊಬ್ಬನಿತ್ತೆ ಕೇಂದು ಬತ್ತದು ಹೆಂಗೆ ಕುಂದೆ ಅವ್ಗೆ ಅಂಜಲೆ ಅವ್ಗೆ ಬೇಸೊಪ್ಪು ಪಾಡು ಇದು ಸೆಕೆಂಡ್ ರೌಂಡ್ ಆತಂಡು ತುಲೆ ಅಲ್ಲಿ ಎಕ್ಕಡೆ ನಾನು ಟೇಸ್ಟ್ ಒಂದು ಟೇಸ್ಟ್ಗೆ ರಡ್ಡು ಆಲ್ರೆಡಿ ಪೋದ್ ಆತಂಡು ಅವು ಮೂಲು ಕೆಲವು ಕಕ್ಕೆಲ್ ಪುರ ಒಟ್ಟಾತ ಇತ್ತೆ ಒಂಜಿ ನಾಳೆನ ಮೀನ್ ಫ್ರೈ ಆತಂಡು ಇತ್ತೆ ಜೋಕ್ಲು ಜೋರ್ ಬಡವನುಂಡಿಗೆ ಆಗ್ಲು ಉನ್ಪೇರು ಉನ್ನಗನೆ ಅಂತ ಟೇಸ್ಟ್ ಎಂಚ ಅದಕ್ಕೇನು ಆಗಲ್ಡನೆ ಬೊಕ್ಕದ ಪೂರ ಮೀನ್ ಏನು ಫ್ರೈ ಮಲ್ಪೆ ಎಣ್ಣೆ ಒಂಚೂರು ಕಮ್ಮಿ ಉಂಡು ನನ್ನದ ಮೀನ್ ಪೂರ ಏನು ಒಟ್ಟಿಗೆ ಫ್ರೈ ಮಲ್ಪೆ ಇತ್ತೆ ಜೋಕ್ಲು ಒಣಸ್ ಮಲ್ಪೇರಿಗೆ ತೂಕ ಆಗಲ್ದೆ ಟೇಸ್ಟ್ಗೆ ಏನು ಎಂಚಾತ ನಂದು ಜೋಕುಲು ಸತ್ತೆ ಮನ್ಪೇರಿ ಅಪ್ಪಲ ಐಕೆ ಇತ್ತೆ ಪನ್ಪೇರು ಈಸ ಜೋಕುಲು ಪನ್ಪೇರು ಎಂಚಾತ ನಂದು ತುಲೆ ಇತ್ತೆ ಅದಾಯ್ತು ಮಿಮ್ಮಿ ತಿನ್ನೋಡು ಆಂಟಿ ಕೊಪ್ಪುಡು ಮಿಮ್ಮಿ ತಿನ್ನೋಡು ಟೇಸ್ಟ್ ಎಂಚು ಉಂಟು ಪನೋಡು ಮುಳ್ಳಿಜ್ಜೈಟ್ ತಿಂದದು ಪೂರ ಸರಿ ಪನೋಡು ಖಾರ ಪುಳಿ ಎಂಚಾತ ನಾನು ಉಪ್ಪು ಎಡ್ಡುಂಡೆ ವೇದ ಎಂಚಾತಂಡು ಅಂಜಲ್ ತಿನ್ಪುಜಿ ಬಂಡಾರತ್ತೆ ತಿನ್ಲೆ ವೇದ ಸೂಪರಾ ಅದ್ವೈತ್ ಸೂಪರ್ ನಿಜ ವೆರಿ ಗುಡ್ ಲಾಯ್ಕ್ ಆತನ್ಗೆ ಇತ್ತೆ ಪೂರ ಎಂಕಲ್ ಮಲ್ತೊಂದುಲ್ಲ ಮೀನ್ ಪೂರ ಬಕ್ಕ ಎಂಕಲ್ ಒಣಸ್ ಮಲ್ಪ ನಿಗಲ ಈ ಒಂಜಿ ರೆಸಿಪಿನ ನಿಕಲ್ ಎಲ್ಲ ಟ್ರೈ ಮಲ್ಪುಲೆ ಎಂಕಲ್ ಬಂಡಸೆಗೆ ತೊಂದ್ರೆ ಪೋದು ಎಂಕಲಿಗೆ ಅಂಜಲ್ ತಿಕ್ಕಿನಿ ಮಲ್ಲ ಜಿದುಕ ನೆಕ್ಸ್ಟ್ ಬಂಡಸೆ ಬತ್ತಿನದ ಆಪೊಂಜು ಫೋನ್ ಮಲ್ತು ಪನ್ಪೆ ಅಂತೀರು ಅಂಚಾದ ಈ ಒಂಜಿ ವಿಡಿಯೋ ನಾನು ಇಡೀಗೆ ಏನು ಮಲ್ತೊಂದುಲೆ ನಾನು ಒಂದು ಜಾತೆ ಡೆಡ್ಡೆ ವಿಡಿಯೋ ದಟ್ಟು ಗ್ಯಾನ್ ನಿಕ್ಲೇನ ತುಂಬಾಗ ಬರೋದಿಲ್ಲ ಅದ ಮುಟ್ಟತ್ತು ಒಂದು ಪ್ಲೇ ಎನ್ನ ಚಾನಲ್ ತುಡರದ ಬೋಲ್ಪು ಒಂದು ಪನ್ನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ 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 ಬಲ್ಲೆ ಬಾಯ್
you.